ಹಾಯ್ ಮತ್ತೆ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿಕ್ಲ ಸ್ವಾಗತ. ಗಂಟೆ ಆತನ 12 ಅಂಡೆ ಇತ್ತೆ ಇಂಕಲ್ ಪೋಂದಿಲ್ಲ ಬೆಳಮನ್ ದೇವಸ್ಥಾನಾಗ ಗಹನ್ ಹಾಯ್ ಬಲ್ಲೆ ಎನ್ನ ಹಸ್ಬೆಂಡಿಗೂ ಇನಿ ಫೋನ್ ಮಲ್ಪಲಕ್ಕೆಜ್ಜಿ ಕೋಡೆನೇ ಬಂತೇರು ರಾತ್ರಿ ನನ್ನ ಇನಿ ಫೋನ್ ಮಲ್ತಾನೆ ಜಾಗ್ರತೆ ಅಂದು ಎಂಗ್ಲೆಗೆ ಜಾತ್ರೆ ಎಲ್ಲ ಒಂಜಿ ಮೀಟರ್ ನೆರಡೆ ಎಲ್ಲ ರಡ್ಡಲುಂಡು ದಯಬಂಡ ಇತ್ತೆ ಎಂಗ್ಲ ಟೈಮ್ ಗೊತ್ತು ಜೊತೆ 5 ಗಂಟೆ ಪಿದಾಡುವ ಅಂದು ಸೊ ಅಕ್ಲೆಗೆ ಅಲ್ಪ ಬಾಡಿಗೆ ಪೂರ ಮಿಸ್ ಆಪುಂಡು. ಸೊ ಅಂಚದು ಇನಿ ತೊಂದರೆ ಕೊರ್ಪುನ್ ಬುಡ್ಚಿ ಮಲ್ತಂಡ ಇನಿ ಒಂಜಿ ಬಾಡಿಗೆ ಹೊರರ ಇಪ್ಪುಂಡು ಹೊರರ ಪೂಜೆ ಅಂಜ. ಸೊ ಇನಿ ಬುಡ್ಚಕ್ಲೆ ತೊಂದರೆ ಕೊರ್ಪಿನ ಬಂದು ಎಂಗುಲೆ ಪೋಂದುಲ್ಲ ಹೇಮಕ್ಕನ್ ಬರ್ರೆ ಬಂತೇನೆ ಎದುರು ಯಾನು ಹೇಮಕ್ಕನ ಅಂಗಡಿ ಪೋಪೆ ಬೊಕ್ಕ ಅಲ್ಪರ್ದು ಚಿಕ್ಕಮ್ಮ ಬೊಕ್ಕ ಅತ್ತಿಗೆ ಬರ್ಪೆ ಬಂತೀರು ರಿಕ್ಷಾ ಮಲ್ತಂದೆ ಪೋಯಿ ಬಂತೀರು. ಸೊ ಅಂಚದು ಎನ್ನ ಹಸ್ಬೆಂಡ್ಲ ರಿಕ್ಷಾ ಬೊಕ್ಕ ಅತ್ತಿಗೆನ ಕಂಡಲ್ಲ ರಿಕ್ಷಾತೆ. ಸೊ ಅಕ್ಲೆ ಪಂಡ್ರೆ ಗೊತ್ತು ಜಿದ ಬಣ್ಣ ಅಕ್ಲು ಬಾಡಿಗೆ ತೊಂಜೇರು ಅಂಚದು ಬೇತರೆ ರಿಕ್ಷಾ ಬನೋಡು ಆಂಡ ಗೊತ್ತು ಜೈನ ಮಲ್ಪು ಇರೋದು ಹಿಂಗೆ ಗೊತ್ತು ಜಾಕುಲು. ಸೊ ಯಾನ್ ಮೂಲುಂತ್ವೆ ಹೇಮಕ್ಕನ ಅಂಗಡಿ ಅಲ್ಪರ್ದು ಪೋರೆ ಆಪುಂಡು ಅಕ್ಲೇನು ಅಲ್ಪರ್ದೆ ಅಡೆನೆ ಬಲೆ ಬಂದಿನಿ ಒಟ್ಟಿಗೆ ಪೂಪಿನಿ ಅಂಚಿದ್ದು ಹೇಮಕ್ಕನ್ ಬರ್ರೆ ಬಂತೆ ಡೌಟಾರು ದನಿಲ್ ಇರ್ತು ಜೋಡು ಅಂಚದು ಬೈಜೇರು ನಲ್ಲ. ಸೊ ಬತ್ತಿನಿಟ ನಡ್ತಂದು ಪೋಯಿ ಬಂಗಾರ ಪತ್ತೊಂದೆ ಬಂಗಾರ ಒಂಜಿ ದೀತಿ ಜನ ದಿಯರು ತಿಕ್ಕರೆ ಜನ ಇಜ್ಜೇರು ಅದಕ್ಕೋಸ್ಕರ ಪೋಯಿ ಓಕೆ ಅಣ್ಣೆ ಬತ್ತೀರು ಅಲ್ಲೇ ತೊಂಬೋರೆ ಅತ್ತಿಗೆನ ಕಂಡನಿ ಅತ್ತಿಗೆ ಯಾನು ಬೊಕ್ಕ ಚಿಕ್ಕಮ್ಮನ 2 ಜೋಕುಲು ಬೊಕ್ಕ ಎನ್ನ ಅಮ್ಮಗೆ ಎಂಕಲ್ ಮಾತ ದೇವಸ್ಥಾನಕ್ಕೆ ಬತ್ತ ಗಂಟೆ ಆತ ನೀತು ಗೊತ್ತು ಎಂಗಲ್ ದೇವಸ್ಥಾನ ಬಂದಾಗ 1:15 ಆತಂಡು ಫುಲ್ಲು ರಶ್ ದೇವರ ದರ್ಶನ ಮಾತ್ರ ಫುಲ್ಲು ಡಾಂಡ ದಯಪಂಡ ಎಂಗುಲ್ ರಶ್ ಕರಿ ಬೊಕ್ಕ ದೇವರನ ಪೂಜೆ ಆಯ್ ಬೊಕ್ಕ ಎಂಗುಲ್ ಪೋಯಿನಿ ಅಂಚಾದು ದೇವರ ದರ್ಶನ ಮಾತ್ರ ಪುರ್ಲಾಂಡ್ ಬೊಕ್ಕ ಒಣಸಿಗೆ ಮಾತ್ರ ಲೈನ್ ಕಂಡಪಟ್ಟೆ ಇತ್ತಂಡು ಎಂಕುಲು 1:59 ಪಂಡ 2 ಗಂಟೆಗೆ ಲೈನ್ ಉಂತದ ಎಂಕ್ಲೆಗೆ ಒಣಸು ತಿಕ್ಕಿನಿ 2:41ಗೂ ಒಣಸಾನಾಗ 3 ಗಂಟೆ ಆತನು ಆಯ್ತು ನಡುಟು ಎಂಕ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ತಿಕ್ಕೇರಿ ಏನಡ ಪಾತಿರಿಯರು ಥ್ಯಾಂಕ್ ಯು ಸೋ ಮಚ್ ಮಾತಿರೇಗ್ಲ. ಓಕೆ ಬಾರಿ ಪೊರ್ಲುದ ಒಂಜಿ ಒಣಸು ಬಾರಿ ಒಂಜಿ ರುಚಿತ ದೇವರನ ಪ್ರಸಾದನ್ಗೆ ತಂದು ಒಣಸು ಮಲ್ತದ ಎಂಕುಲು ಸೀದಾ ಸಂತೆ ತಿರ್ಗೆರೆ ಬತ್ತ. ಸಂತೆಡು ಚಿಕ್ಕಮ್ಮ ಕೊಂಚ ಬ್ಯಾಗ್ ಬಿಡುತ್ತನ್ಗೆ ಸೊ ಬ್ಯಾಗ್ ತೋರ ಬತ್ತ ಬೊಕ್ಕ ಗಹನಗೆ ಬೊಕ್ಕ ಮಿಂಟುಗು ಗೊಬ್ಬನದ ಎತ್ಕೊರಿಯಾನ ಐದು ಬೊಕ್ಕ ಸೀದಾ ಐಸ್ ಕ್ರೀಮ್ ತಿನ್ನೊಂದು ರಿಕ್ಷಾಗೆ ಪೋಪ್ಲಕ್ಕೆ ಜೇರೆಗ್ಲ ಫೋನ್ ಮಲ್ಪಲಕ್ಕೆ ಜಿ ಎನ್ನ ಕಣ್ಣನಿಗಾಡು ಅತ್ತಿಗೆನ ಕಣ್ಣನಿಗಾಡು ಸ್ವಲ್ಪ ಬಸ್ ಇತ್ತಂಡು ಸೊ ಬಸ್ಸಿಟ್ಟು ಬೆಳ್ಮನ್ ಮುಟ್ಟ ಬಸ್ಸಿಟ್ಟು ಬತ್ತ ಯಾನು ಸೀದಾ ಹೇಮಕ್ಕನ ಅಂಗಡಿ ಪೋಪೆ ದೇ ಬಂಡ ಯಾನ ಅಲ್ಪ ಡ್ರೆಸ್ ಪತ್ತೊಂಬ ಇದೆ ಬೈಯಗ್ಲ ಕೂಡ ದೇವಸ್ಥಾನ ಬರ್ರೇಡು ದಾಯಿಂದ ಏನು ಪನ್ಪ ನಿಕ್ಲೇಗೆ ಹೆಲ್ಮೆಟ್ ಬಾರ್ದು ದೂರ ಬಿದ್ದಾರ್ದಿನಿ ಇತ್ತೆ ಅಲ್ಪ ಬೆಳ್ಮಂಡ್ ವರ್ಷಲ ಬಟ್ರನ ಒಂಜಿ ಇಲ್ಲಲ್ ಬಗೆ ಬಗೆ ತಿಂಡಿ ಮಲ್ಪೇರು. ಸೊ ಅವಿನ ತಿಂಡಿಯಾರೆ ಪೋದಿಲ್ಲ ಹೇಮಕ್ಕ ಫಸ್ಟ್ ಟೈಮ್ಗೆ. ಸೊ ಆರು ಈ ಸಲ ಎನ್ನೊಟ್ಟಿಗೆ ಬರ್ಪೆ ಬಂಡೇರು ಅಂಚಾದು ಯಾನು ಈ ಸಲ ಹೇಮಕ್ಕನೊಟ್ಟಿಗೆ ಪೋಂದಿಲ್ಲ ಏಪಲೆಂಗಲ ಫ್ಯಾಮಿಲಿ ಒಟ್ಟು ಪೋದೆ ಈ ಸಲ ಯಾನು ಫಸ್ಟ್ ಟೈಮ್ ಹೇಮಕ್ಕನೊಟ್ಟಿಗೆ ಪೋಂದಿಲ್ಲ ಪೋಯಿ ಅದಕ್ಕೆ ಎಂಚಿನ ಪೂರ ವೆರೈಟಿ ಉಳ್ಳೊಂದು ಏರ ಎಂಕೊಂಜಿ ನೆಗೆಟಿವ್ ಕಮೆಂಟ್ ಪಾಡಿತ್ತೇರು ನಿಕಲ ಏನ ಸ್ಪೆಷಲ್ ಇತ್ತನ ಪಾಡ್ಲೆಂದು ಖಂಡಿತ ಎಂಕಲ ಊರ್ದ ಸ್ಪೆಷಲ್ಲೇ ಉಂದು ನಿಕುಲ್ಲ ತೂಲೆ ಎಂಚಿನ ಸ್ಪೆಷಲ್ ಎಂದು ಯಾನ್ ತೋಜ್ಪಾಪೆ ಪೋಯ್ ಬಲೆ ಹೆಂಕುಲು ಬತ್ತ ಒಂತೆ 2 ಸೆಕೆಂಡ್ ಸಾದಿ ತುಲೆ ಮೂಲ ಭಟ್ರುಲ್ಲೇರು ಮಾತೆರೆಗ್ಲ ಕೈ ಮುಗಿಯೊಂದುಲ್ಲೇರು ಏತು ವಿನಮ್ರ ಏತು ಒಂಜಿ ಭಕ್ತಿ ಒಂಜಿ ಭಾರಿ ಪ್ರೀತಿಡು ಆರು ಒಂಜಿ ಊರ್ದ ಜನಕ್ಲೆಗ್ ಒಂಜಿ ತಿಂಡಿದ ವ್ಯವಸ್ಥೆಯನ್ನು ಮಲ್ದೇರು ವರ್ಷ ಎಲ್ಲ ಮಲ್ತೊಂಬರೊಂದುಲ್ಲೇರು ಯಾನೇ ಈ ಸಲ ಮೂಜಿನೇ ಸಲಿ ಈ ಒಂಜಿ ತಿಂಡಿದ ಒಂಜಿ ಕೂಟಾಗ ಪೋಪಿನಿ ಮಸ್ತ್ ಖುಷಿ ಆವೊಂದುಂಡು ಭಾರಿ ವೆರೈಟಿದ ತಿಂಡಿ ಮಲ್ದೇರು ಗೋಲಿ ಬಜ್ಜೆಗೆ ಚಟ್ನಿ ಬೊಕ್ಕ ಮೂಡೆಗ್ ಸಾಂಬಾರು ಪಲಾವ್ಗು ಗಸಿ ರುಮಾಲ್ ರೊಟ್ಟಿಗೆ ಗಸಿ ಕಡಲೆ ಗಸಿ ಬೊಕ್ಕ ಪಲಾವ್ ಬೊಕ್ಕ ಮಸಾಲೆ ದೋಸೆ ಬೊಕ್ಕ ಫ್ರೂಟ್ ಸಲಾಡ್ ಮಸಾಲೆ ಪೂರಿ ಚಾ ಬೊಡುಂಡ ಚಾ ಬೊಕ್ಕ ಕಾಫಿ ಬೊಡುಂಡ ಕಾಫಿ ಪೂರ ಐಟಮ್ಲು ಉಂಡತೆ
ಅಮೇಝಿಂಗ್ ಆದಿತ್ತಂಡು ಭಾರಿ ಟೇಸ್ಟ್ ಲಾತ್ ಜನಕ್ಕೆ ಮಲ್ತುಪಾಡೋರು ಇತ್ತೆಂಕುಲು ಬೇಗ ಬೈದ ದಾಯಪಂಡ ಒಂತೆ ಜನ ಒಪ್ಪುನು ಸೊ ಅಂಚಾದ್ ಬೇಗ ಎಂಕ್ಲೆಗ್ ತಿಕ್ಕಂಡು ಬೊಕ್ಕ ಬೊಕ್ಕ ಒಂಜಿ 7-8 ಗಂಟೆ ಅನಗ ರಾಶಿ ಪಂಡ ಜಾತ್ರೆ ಹಿಡ್ದಿಲ ಮುಲ್ಲು ಜನ ಸಾಗರ ಜಾಸ್ತಿ ಆದಿಪ್ಪುಂಡು ಆತು ಒಂಜಿ ಮಾತ ಜನಲ ಈ ಒಂಜಿ ಕೂಟಡ್ ಭಾಗವಹಿಸುವೆರ್ ನಿಜವಾದ ಒಂಜಿ ಶ್ರೇಷ್ಠ ದಾನ ಅಂದ್ ಪನೊಲಿ ಅರ್ನ ಒಂಜಿ ಕಾರ್ಯಗ್ ಮೆಚ್ಚೋಡೆ. ಓಕೆ ಫೈನಲ್ ಅದು ಬೀಡ ಹೇಮಕ್ಕಗೆ ಬೀಡ ಇಷ್ಟಾಗೆ ಸ್ವೀಟ್ ಬೀಡ ಸೊ ಅಂಚಾದ ಯಾನಿಗೆ ತೊಂದಿಜಿ ಹೇಮಕ್ಕಗೆ ತೊಂದು ತಿಂದೇರು. ಸೊ ನಮ್ಮ ಮುಲ್ಪಾಡ್ದು ಪೋಂದುಲ್ಲ ಎಂಕ್ಲ ಊರ್ದ ಸ್ಪೆಷಲ್ ಉಂದುವೆ ನಿಕ್ಲ ಊರ್ದ ಸ್ಪೆಷಲ್ ಇತ್ತನ ಖಂಡಿತ ಪಾಡ್ಲೆ ನೆಗೆಟಿವ್ ಕಮೆಂಟ್ ಮನ್ಪುಡು ದುಂಬು ಯೋಚನೆ ಮಲ್ತ ಬಾತಿರ್ಲೆ. ಓಕೆ ಎಂಕಲ್ಲ ತಿಂದವರ ಅಂಡ ಇತ್ತೆಂಗಲ್ ತೆಲ್ಪರ ಖಾರ ಬಣ್ಣ ಯಾನು ಅರ್ಧ ವಾಸಿ ಬಾತೇರಿ ವೀಡಿಯೋ ಆನೇ ಹತ್ತಿಜಿ ಕೂಡ ಬ್ಯಾಗ್ ಮಿಸ್ ಆಣ ಅಂತ ಬೋಡಿಗೆ ಅಂಡ್ ವೆರೈಟಿ ಐಟಮ್ ಇತ್ತನು ಪೂರ ಟ್ರೈ ಮಲ್ತ ಅದೇ ಬರ್ಪಿನಾಗ್ಲ ತೆಲ್ಪರ್ಲ ಜಾರ್ ಬೀಡ ತಿನ್ನೊಂದುಲ್ಲೇರು ಏನ ಸ್ವೀಟ್ ಬೀಡನಾ ಅಂಚ ಓಕೆ ಇಂಕಲ್ಲ ಪೂರ ಬಂಜಿ ದಿಂಜಿತ ನಾನು ಪೋಪಿನಿ ಮೇರೆ ತಿನ್ಪುನ ಯೋಚನೆ ಕೀಬುರ್ದು ಬೈದಿರು ಕುಡರ ಬೋದು ಕೀನ ಅವತ್ತೊಂದು ಒತ್ತೀನಿ ಆರೇ ಪನ್ಪಿನಿ ತಿನ್ಪುನ ಯೋಚನೆ ಕೀಲ ಮಾತಾಡ್ಬಿಡ್ದು ಬರ್ಬಂದು ಇನ್ನಿತ ಈ ಎಲ್ಲಿಯ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಮಸ್ತೆ.